ಒಂದೇನ ತೂವೊಂದುಲ್ಲೆರ್ ಉಂದು ಮುಂಚಿದ ಗಿಡ. ನಮನ ಇಲ್ಲಡ್ ಮಾತ ಮಲ್ತಿನ ಗಿಡಕ್ಕುಲು ಹೆಚ್ಚಾದ್ ಇಂಚೆನೆ ಉಪ್ಪುವ. ಇಜಿಂಡ ಓಲ ಅಂಚ ಉಪ್ಪುವ. ಉಂದೆಟ್ ನಮ ಜಾಸ್ತಿ ಇತ್ತೆ ಮುಂಚೆ ಆಪುನಂಚ ಗ್ರೋ ಮಲ್ಪೊಡ ಏನ್ ಮಲ್ಪೊಡು ಪನ್ನಗ ಉಂದೆತ ಚಿಗುರ್ಲೆ ಮಾತ ನಮ ಕಟ್ ಮಲ್ಪೊಡು. ಏ ಚಿಗುರು ಉಂಡು. ಒಂದ್ ಸೆಕೆಂಡ್, ಕಟ್ ಆವೊಂದಿಜ್ಜಿ ಮಾರೆ. ಹಾಂ, ಇಂಚ ಕಟ್ ಮಲ್ಪೊಡು. ಮುಲ್ ತೂವೊಲಿ, ಒಂದು ಚಿಗುರು ಅಂಚೆನೆ ಕಟ್ ಮಲ್ಪೊಡು. ಬೊಕ್ಕ ಒಂತೆ ದಿನೊಡ್ದು ಬೊಕ್ಕ ಒಂತೆ ಮಲ್ಲ ಆಪುಂಡು. ಸೈಡ್ ಮಾತ ಗೆಲ್ಲು ಬರ್ಪ, ಐಕಲೆಲ್ಲ ದೆಪ್ಪೊಡು. ಮೂಲು ಇತ್ತು ಜಾಗಡ್ ಗೆಲ್ಲು ಬರ್ಪುಂಡು, ಐಕಲೆ ಮಾತ್ರ ದಿವೊಡು. ಅದಾಗ ಅವು ಗಿಡ ಇರೋಂಡು, ಅವು ಮಸ್ತ್ ಗ್ರೋ ಆಪುಂಡು. ಪಂಡ ಐಟ್ ಪುಲ್ಲೆ ಪುಡಾವುನಂದು ಪನ್ಪ. ಸೈಡ್ ಮಾತ ಮಸ್ತ್ ಇರೇಕುಲು ಮಾತ ಬತ್ತದು ಪುಲ್ಲೆ ಪುಡವ. ಅದಾಗ ನಮಕ್ ಮಸ್ತ್ ತಿಕ್ಕುಂಡು. ಒಂದೊಂಜಿ ಟ್ರಿಕ್ಸ್. ಮೇ ಬಿ ಇಂಚಿತ್ತನೆ ಮುನಿ ವೀಡಿಯೋ ಮುನಿ ಬೋಡಂಡ ಪನ್ಲೆ, ಅನಾಥ ಪಾಡೊಂದುಪ್ಪೆ. ಮುಲ್ಲುಂಡು. ನಿಜ ಕಟ್ ಮಲ್ತುಂಡು ಕೊಡಿನ್. ಎಂಕ್ ಒಂದು ಟ್ರಿಕ್ಸ್ನ್ ಕಲ್ಪಾಯಿನ ಏರ್ ಪನ್ನಗ, ಮೈನ್ ಅದು ಕಲ್ಪಾಯಿನ ನವಿಲ್. ಲಾಸ್ಟ್ ಇಯರ್ ನವಿಲ್ ಒಂಜಿ ಇತ್ತ ಕೊಡಿ ತಿಂದಿತ್ತುಂಡು. ಅಲ್ತ ಬೊಕ್ಕ ಲಾಯ್ಕ್ ಚಿಗುರ್ದಿತ್ತುಂಡು. ಅಲ್ತ ಬೊಕ್ಕ ಯಾನ್ ಕೆಲವು ಮತ್ತ ವೀಡಿಯೋಲೆಡ್ಲ ತೂಯೆ. ಅಲ್ತ ಬೊಕ್ಕ ಯಾನ್ ಪಂಡತ್ತೆ ಏನ ವೀಡಿಯೋ ತುಂಡಲ್ಲ, ಯಾನ್ ಮಲ್ತದು ಅವು ಏನ ಸಕ್ಸಸ್ ಆಪುಂಡು, ಅಲ್ತ ಬೊಕ್ಕ ಮಾತ್ರ ನಿಕಲೆ ವೀಡಿಯೋ ತೋಜಾವನು. ಅದು ಅದು ಎಂಕ್ ಸಕ್ಸಸ್ ಆತುಂಡು, ಅದಕ್ಕೋಸ್ಕರ ತೋಜಾದೆ. ಇನ್ನು ನೀವು ವೀಡಿಯೋ ಇಷ್ಟ ಒಂದಿನ್ವೆ. ಇಷ್ಟ ಆಂಡ ರಪ ರಪ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವೆ.